ನರ್ತೆ ಬೆಜ್ಜಾರಿಗೆ ಪೋಂದಿಲ್ಲ. ನರ್ತೆ ಬೆಜ್ಜಾರೆ ಪೋಂದಿಲ್ಲ ಅಂತ ಪನೋಟ್ ಮರೆ ಅವು ಪಾಡೊಚ್ಚಿ ವಿಡಿಯೋ ಅಲ್ಲೆಲ್ಲ ಮಂಜಿ ಇಜ್ಜಿ ಐತೆ ನೆಟೆ ವಾಕಲ್ಲ ಲಕ್ಕೆದ್ದುಂಡು ದುಂಬು ಚೊಪ್ಪ ಚೊಪ್ಪನೆ ನಾವು ಒಟ್ಟೋಡು ಮಾರಾಯ ಬೋಡಿತ್ತು ನಂದು. ಪೂರ ತಿರ್ತುಲ್ಲ, ತಿರ್ತುಲ್ಲ ಪೂರ. ಚಿಕಂಡ ನರ್ತೆ ಅಮ್ಮ? ಒಂಜೆ. ಒಂಜಿ ಮೂಲಂಜಿ ಉಂಡು, ಮೂಲಂಜಿ ಉಂಡು. ಎಂಚ ಅಮ್ಮ, ತಿಕ್ಕಂಡ? ಮಾರ ಇಟ್ಟು ಕಿನ್ನೆ ಚೈಂಕಾಟು. ತಿಕ್ಕಂಡ? ಅವು ನಾನ್ ಎಂಚ ಚೈಂಕಾಟು ಕಣ್ಣುಲ ತೋಚಿ. ಕೆತ್ತಿ ತೋಲೆ ಗಾಯ್ಸ್, ನರ್ತದ ಕೆತ್ತಿ. ಇಂಚ ಎಪ್ಪುಂಡು ನೀರು ತೋಜಿಂಡ? ಇಂಚ ಎಪ್ಪುಂಡು, ಇಂಚ ಪೆಜ್ಜಿ ನಾನು. ಹಾಯ್, ಹಲೋ, ನಮಸ್ತೆ ಮಾತೆರೆಗ್ಲ. Welcome back to mini vlog. So ಇನ್ನಮ್ಮ ದೂರ ಬಂದ್ಲೆ ಅಮ್ಮ. ಅಮ್ಮದಲ್ಲಿ ಕೈಟ್ ಒಂಜಿ ಕತ್ತಿ ಕತ್ತಿಲ ಬೋಡ ಗಾಯಸ್. ನಮ್ಮ ನರ್ತೆ ಬೆಜ್ಜಾರಿಗೆ ಪೋಂದಿಲ್ಲ. ತೂಕ ಕಂಡೋಡು ನರ್ತೆ ಮೊರಣಿ ಇತ್ತಂಡು ಮಸ್ತ್. ಇನಿ ಉಂಡ ಗೊತ್ತುಜಿ. ಅಮ್ಮಲ ಪಿದಾಡ್ದೇರಿ ಇನಿ. ಎಂಚ ತಿಕ್ಕುವ ನರ್ತೆ? ನರ್ತೆ ಬಾಯ್ಡೆ ತಿಂಜ ಒಂದು ಬರೋಡು ಒಂಜಿ ತೊಟ್ಟೆಲ್ಲದೆ ತಂದುಜಿ ಯಾಲ ತಂದುಜಿ. ಬೊಕ್ಕೆ ಇನಿ ಬೊಕ್ಕ ಇಟ್ಟು ಬಸ್ ಅರ್ಪುನು. ಬತ್ತರೋಡು ನೆನಪೇಜಿ ನರ್ತೆ ಚೀಲ ಬತ್ತರೋಡು. ನರ್ತೆ ಬೆಜ್ಜಾರೆ ಪೋಂದಿಲ್ಲ, ತಿಕ್ಕುಂಡ ಹೆಜ್ಜೆ ಗೊತ್ತುಜಿ ತೂಕ. ನರ್ತೆ ಬೆಜ್ಜಾರೆ ಪೋಂದುಲ್ಲ ಅಂತ ಪನೋಟ್ ಮರೆ ಅವು ಪಾಡೊಚ್ಚಿ ವಿಡಿಯೋ. ಅವು ದಾಯ ಗೊತ್ತಂಡ ಕೆಲ ಜನ ತಿನ್ಪುಜೇರು ಮಕ್ಕಳೆಂಚಿನ ಪುರಿ ಪೆಜ್ಜಿ ತಿನ್ಪೇರಂದು ಏನ್ ಪನ್ಪೇರು ಕೆಲ ಜನ. ಪುರಿ ಹತ್ತು ಮಾರು. ನರ್ತಗೆ ನಾನು ಜಲ್ಲ ಅಂಟತ. ಜಲ್ಲಂಟೆ. ಯಾನ ಕೋಟ್ಲ ಬಸ್ ಒಂದು ಜಿ ಮಾರೆ. ಒಂಜೆ ಕೊಡೆ ಅಮ್ಮಡ ಕೊಡೆ ಉಂಡು ಐಟಮ್ ಉಂಟು ಬರ್ತ ಬತ್ತಂದ. ಹೂ, ತೂಕ ಎಂಚ ತಿಕ್ಕುಂಡ, ಎಂಚ ತೂಕ ಚಿಕ್ಕುಂಡ ಲಾಯ್ಕ್ ಮಲ್ತೊಂಜಿ ಸುಕ್ಕ ಮಲ್ಪುಗ ಗಾಯಸ್. ಬಾರಿ ಸೂಪರ್ ಆಪುಂಡು ನರ್ತದ ಸುಕ್ಕ ಅತೆ ಹೌದಾ? ಆಪುಂಡು, ತಿನ್ಪು ನಕ್ಲೆಗ್ ಎಡ್ಡೆ ಆಪುಂಡು, ತಿನ್ನಂದ ನಕ್ಲೆಗ್ ನರಕ ತೋಜುಂಡು. ಅವ್ವ ಅಂದಿಜಿಂಡ. ನಿನ್ನ ಬೇರೆ ಬಿಚ್ಚ ಬೇರೆ ತೋಲ ಪೋಯ್ದೆ. ಅಲ್ಲ ಮುಲ್ ಜಾಸ್ತಿ. ಪೋಯ್ದೆ ಹೇ. ಪೋಯ್ದೆ ಪೀಡ ಐಟೆ ಪೋಯ್, ಐಟೆ ಪೋಯ್. ಇಲ್ಲಿ ನಮ್ಮ ಒಟ್ಟುಗು ಅಮ್ಮೊಲ್ಲೇರು, ಅಂಚನೆ ನಮ್ಮ ಅಶುಲ್ಲೆ. ಅಂದೆ. ನಮ್ಮ ಪುಟ್ಟುಲ್ಲೆ, ಪುಟ್ಟು ಸೈಕಲ್ ಪೋಂದುಲ್ಲೆ ದೂರಡು. ಕಲ್ಲಲ್ಲ ಮಂಜಿ ಇಜ್ಜಿ ಐತೆ ನೆಟೆ ವಾ ಕಲ್ಲಲ್ಲ ಲಕ್ಕೆದ್ದುಂಡು ದುಂಬು ಚೊಪ್ಪ ಚೊಪ್ಪನೆ. ಒಲ್ಪ? ನೆಟೆ. ನೆಟೆನಾ? ಅಂದೆ. ದುಂಬು ಪಡ ತಿಕ್ಕೊಂದಿತ್ತು ಅಮ್ಮ, ಇತ್ತೆ ದಾಲೆಜ್ಜಿ. ಕಲ್ಲಲಾಂಬು. ಓಲ ಆಂಬುಲೆಜ್. ಅಪ್ಪ ಅಪ್ಪನೆ. ಅಮ್ಮ ದಾದನ ಲಕ್ಕ ಒಂದುಲ್ಲೇರು ತೂನಾಗ ಮೂಲು ಕಲ್ಲಲಾಂಪುರ ಲಕ್ಕದನಿಗೆ ಅಂದು ಮಾರೆ. ಕಲ್ಲ ಪೂರ ಹಾಳಾತನು ಲಕ್ಕದ್ದು ಎಡ್ಡೆ ಉಂಡ. ತುಕ್ಕ ಇರಾಗ ತೋಜಿನ ಅವಲಿ ಮಾರೆ. ತುಕ್ಕ. ಆಯ್ತಲ್ಲ, ಎಡ್ಡೆ ಉಂಡ ಮೈ ಆತನು. ಲವಾಲ. ಪೋಯ್ ಕಂಡ ಪೋಯ್ತಿದ್ದು ಬಾರ್ನಾಗಿತ್ತು ತೂಕ. ನಾವು ಒಟ್ಟೋಡು ಮಾರಾಯ ಬೋಡಿತ್ತು ನಂದು. ನಡೆ ಪರ ತಿರ್ಚಪ್ಪರೆ ಉಂಡಾ? ಅಲ್ಪ ಪಾರೆ ದಾಂಟು ಪೋಟು. ಮುಳ್ಳಂಡು ಬಾರಿ ಜಾಗ್ರತೆ ಇಡಬಾರದು. ಮೂಲುಳ್ಳೆಯ ಉಲ್ಲ. ಸ್ಟೋಲಿ ನರ್ತೆ ಪೂರ ತಿರ್ತುಲ್ಲ, ತಿರ್ತುಲ್ಲ ಪೂರ. ಚಿಕಂಡ ನರ್ತೆ ಅಮ್ಮ? ಒಂಜೆ. ಒಂಜಿ ದೊಂಬುಗ್ ಪೂರ ಉಲಾಯಪ ನಾನು ಮಾರೆ. ಅಂದಾಕಿ ಕಾಂಡ ಬರ್ಪ. ಕಾಂಡ ಬೇಗ ಬರೋದು. ಮೂಲಂಜಿ, ಮೂಲಂಜಿ ಎಲ್ಲ ತೂಲೆ ಕಾಂಡು. ತಾಂಡ್. ಲೈಕ್ ಕಿನ್ನಿ ಬಿಡ್ದು ಕೆತ್ತಿ ಬಿಡ್ದು ಆತು, ನಾವು ಕೆತ್ತಿ ಐಕಲ್ಲ. ನರ್ತೆ ಪೆಜ್ಜೊಂದುಲ್ಲ ಆಂಡ ಮಸ್ತ್ ಕಮ್ಮಿ ಉಂಡು ಮಾರೆ. ನರ್ತೆ ತಿಕ್ಕೊಂದೆ ಹೆಜ್ಜಿ ಪಂಡ ಪೋಯ ವರ್ಷ ಎಂಕ್ಲೆಗ್ ಉಂದೆ ಕಂಡುಡು ಮಸ್ತ್ ತಿಕ್ಕದಿತ್ತಂಡೆ. ಒಂಜಿ ಚೀರೋ ಫುಲ್ ತಿಕ್ಕದಿತ್ತಂಡೆ. ಅಂದ ಅಂದ್. ಈ ಸರಿ ದಾದ ಹೆಂಗ್ ಗೊತ್ತುಜಿ. ಎಂಕುಲ್ ಬತ್ತಿನ ಲೇಟ್ ಆಂಡ ಆಯ್ನ ಗೊತ್ತುಜಿ. ಬರ್ಸ ಇಜ್ಜಾತ. ಅಂದ? ನರ್ತೆ ಎಲ್ಲ ಬೈಜ್ಜ. ಪೋಯ ವರ್ಷ ಪೂರ ಫುಲ್ ಇತ್ತನ್ ನರ್ತೆ. ಮಗ್ ಪೆಜ್ಜಿ ಪೆಜ್ಜಿ ಸಾಕಾದಿತ್ತನ್. ಈ ಸರಿ ದಾಲೆ ಇಜ್ಜಿ. ಮೂಲೊಂಜಿ ತಿಕ್ಕಂತ್ಲೆ ಕುಡೊಂಜಿ ಒಂದು ಆಯ್ಜಿಡ. ನಮ್ಮ ಕುಡೊಂಜಿ ಸ್ಪಾಟ್ ಉಂಡು, ಆಡೆ ಪೋಯಿ ಅಲ್ಪ ತಿಕ್ಕಂಡ ತಿಕ್ಕು. ಪೋಯರಿ ಆತ್ ಬಕ್ಕ. ಗಾಯ್ಸ್ ಇತ್ತೆ ಕುಡೊಂಜಿ ಪ್ಲೇಸ್ ಬತ್ತ ನಮ್ಮ ಎಕಡೆ ಪೋಯಿನ ಅಲ್ಪ ಒಂಜಿ ಜಲ್ಲಂಟಲೆ ಜಿಮ್ಮಾರೆ ಒಂಜಿ ನಾಲಾಯಿನ್ ತಿಕ್ಕಂಡ ಆತಿ ಕಂಡ. ಸೊ ಅಡೆಗ್ ಬತ್ತ ಮೂಲು ಉಂಡ ತೂಕ ಮೂಲು ಇತ್ತಂಡೆ ಇಪ್ಪು ದಯ ಪಂಡ ಮುರಣಿ ಇತ್ತಂಡೆ ಅಮ್ಮಲ ಉಲ್ಲೇರು ಮೂಲು ತಿಕ್ಕುವ ತಿಕ್ಕುನ ತೂಪುನ ತೋಟ ಪೋಪುನಂಚಿ ಟೈಮ್ ಪಾಸ್ ಅವಡತ ತಿಕ್ಕಣ ತಿಕ್ಕುಣತಿ ಒಂಜಿ ತಿರ್ಗುಣ್ ತಿರ್ಗದನ ಜಾಗತ್ತ ಒಂಜಿತ್ತನ ಆಜಿ ಮಾರೆ. ಹಾಂ ಮೂಲುಂಡು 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 ಗಾಯ್ಸ್ ಅಲೆ ನರ್ತೆ ಉಲ್ಲ ಉಲ್ಲ ನೆಟ್ಟುಲ್ಲ ನರ್ತೆ ಅನ್ನಿನ ಕಂಡೋಡ್ಲ ಇಪ್ಪು ನೆಟ್ಟುಲ್ಲ ನರ್ತೆಲು ಮೂಲಂಜಿ ಉಂಡು ಮೂಲಂಜಿ ಉಂಡು ಬಗ್ಗೊಂದೇ ಪೋಡು ಮಾತ್ರ ಈಡಾಪಿಜಿ. ಇಂದ ಅಮ್ಮ ಪೆಜ್ಜೊಂದುಲ್ಲೆ ಎಂಚ ಅಮ್ಮ ತಿಕ್ಕಂಡ ಮಾರೆ ಈತು ತಿಕ್ಕಿನ ಚೈನ್ ಕಟ್ಟು ತಿಕ್ಕಂಡ ನಾನು ಎಂಚ ಚೈನ್ ಕಟ್ಟನು ಕಣ್ಣೆಲ್ಲ ತೋಚಿ ಕಣ್ಣು ಕರ್ನಾಟಕ ದಿವ ಬಜ್ಜಾರ ಕರ್ನಾಟಕದ ದೇವತಿಗೆ ಬೊಕೆರೆ ನರ್ತೆ ಹೊಡಿ ತೋಜಿನಿ ಬದಿ ಕಿನ್ನೆಯ. ಓಕೆ ಹಾಂ ಕೆತ್ತಿ ತೋಲೆ ಗಾಯ್ಸ್ ನರ್ತೆದ ಕೆತ್ತಿ ಇಲ್ಲ ಇಂಚ ಇಪ್ಪುಂಡು ಫುಲ್ ಉಂಡು ಕೆತ್ತಿ. ಗಾಯ್ಸ್ ತೂವಲಿ ಕೆಲವು ನರ್ತೆ ತಿಕ್ಕಂಡು ನಮಕ್. ಸೊ ದುಂಬು ಪೂರ ಏನ ಪಂಡ ಮಸ್ತ್ ನರ್ತೆ ಇರ್ತದೆ ಕಂಡೋಡು ಪಂಡ ಕೆಮಿಕಲ್ ಗೊಬ್ಬರ ಪೂರ ಪಾಡೊಂದಿತ್ತಿಜೆರ್ ಬೊಕ್ಕ ಟ್ರ್ಯಾಕ್ಟರ್ ಟಿಲ್ಲರ್ ಪೂರ ದತ್ತೊಂದಿತ್ತಿಜೆರ್ ಎರ್ಲೆಡೆ ದತ್ತೊಂದಿತ್ತೇರ್ ಇತ್ತೇನ ಆಪುಂಡು ಪಂಡ ಈ ಕೆಮಿಕಲ್ ಗೊಬ್ಬರ ಪಾಡುವೆರು ಬೊಕ್ಕ ಟ್ರ್ಯಾಕ್ಟರ್ ಟಿಲ್ಲರ್ ಪೂರ ದಪ್ಪುನಾಗ ನರ್ತೆಲ್ ಪೂರ ಐಕ್ ತಿಕ್ಕದು ಪೊಡಿ ಆಪ ಅಂಚದಿತ್ತೆ ನರ್ತದ ಬುಲೆಲ ಕಮ್ಮಿ. ಬೊಕ್ಕ ಏನ ಪಂಡ ಇತ್ತದ ಗೊಬ್ಬರ ರಾಸಾಯನಿಕ ಗೊಬ್ಬರ ಅಂಚದು ನರ್ತೆ ಕಮ್ಮಿ ಮಸ್ತ್ ಇತ್ತಂಡಲ ಪೂರ ಸೈಪ್ ಐಕೊಲು ಕೆಮಿಕಲ್ ಗೊಬ್ಬರ ಇಡು ದುಂಬು ಪೂರ ಎರ್ಲೆಡ್ ದತ್ತು ಅಂತೀರು ಅಪ್ಪಗ ಮಸ್ತ್ ನರ್ತ ತಿಕ್ಕೊಂಡಿತ್ತಂಡೆ ಇಲ್ಲ ಆಂಡಲ ಉಂಡು ಒಂಜೊಂಜಿ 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 ಕಿನ ಕಿನ್ನ ನರ್ತೆ ಮಾತ್ರ ದುಂಬು ಪೂರ ಐತೆ ಮಲಮಲ್ಲ ನರ್ತೆ ನಮ್ಮ ಶಾಲೆ ಪೋಂದಿಪ್ಪುನಾಗ ರಜೆಟ್ ಸೀದಾ ಐತಾರ ಪೂರ ಕಂಡೋಗ ಪಾರ್ ಬರೋಂತ ನರ್ತೆ ಬೆಜ್ಜರಿಗೆ ಒಂಥರ ಖುಷಿ ಒಂದಿತ್ತಂಡೆ ಇತ್ತೆ ಪೂರ ಕಿನ ಕಿನ್ನ ನರ್ತೆ ಒಂದು ಕಂಡಡ್ ನಮಕ್. ಸೊ ಕೆಲವು ನರ್ತೆ ತಿಕ್ಕಂಡು ಸೊ ಅಲ್ಪ ದಾಲ ಎತ್ತಿಜ್ಜಿ ಪಂಡ ನೆಟ್ಲ ಉಲ್ಲ ಕಿನ ಕಿನ್ನ ಪಂಡ ಇತ್ತೆ ಅವೇ ನಿಮಗೆ ಗೊತ್ತುಂಡು ಈ ರಾಸಾಯನಿಕ ಗೊಬ್ಬರ ಪೂರ ಪಾರ್ದುಂಡತೆ ಗಾಯ್ಸ್ ಪೂರ ನರ್ತೆಲು ಪೋತಂ. ಸೊ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಅಂದ್ ಪನ್ಪೇರು ದಯಪಂಡ ದುಂಬದಕ್ಲೆ ಗೊತ್ತಿಪ್ಪು. ಕೆಲವು ಜನ ಒಂದೇನು ಬಸವನ ಹುಳು ಬಂದು ತಪ್ಪು ಮಾಹಿತಿ ಉಂಡು ಕೆಲವು ಜನಕ್ಕೆ ಬಸವನ ಹುಳುವೆ ಬೇತೆ ನರ್ತೇನೆ ಬೇತೆ ಒಂದು ನೆಕ್ ಜಲ್ಲಂಟೆ ಅಂದ್ ಪನ್ಪ ನಮ್ಮ ನರ್ತೆ ಅಂದ್ ಬಸವನ ಹುಳು ಬೇತೆನೆ ಅವೇನು ಪೂರ ತಿನ್ಪುಜ ನರ್ತೇನೆ ಮಾತ್ರ ತಿನ್ಪುನು. ಸೊ ಕೆಲವು ಜನ ಕನ್ಫ್ಯೂಷನ್ ಉಂಟು ಐಗೋಸ್ಕರ ಪನ್ಯಾನ್ ಇಂಚ ಇಪ್ಪುಂಡು ನೀರು ತೋಜಿಂಡ ಇಂಚ ಇಪ್ಪುಂಡು ಅವೆನ್ ಇಂಚ ಪೆಜ್ಜಿಣ ಅಂಕಲ್ಲ ಕೊಡೆ ಪುರ ಉಂಟು ಉಂಟಪ್ಪ ಇಂಚ ಪೋಂದಿಪ್ಪುಂಡು ಎಂಜಮ್ಮ ಸಿಕ್ಕಂಡ ಸಿಕ್ಕುನ್ ಮಾರ ಇಜ್ಜ ಓಕೆ ಈತೆ ಸಿಕ್ಕಿನಿ ಮಾರ ಪುಡನ್ ತೊಟ್ಟೆ ಎಲ್ಲ ತಿಕ್ಕಂಡ ಇಂದಿತ್ತು ತಿಕ್ಕಂಡು ಯಾವ ಕೈಪು ತಿಕ್ಕಂಡು ಒಂದು ತಿಕ್ಕ ಕೈಪು ತಿಕ್ಕಂಡು ಯಾವ ಎಸ್ ಫ್ರೆಂಡ್ಸ್ ನರ್ತೆ ಬೆಜ್ಜಿ ದಾಂಡ್. ಸೊ ನಮಕ ಕೆಲವು ನರ್ತೆ ತಿಕ್ಕಂಡು ಒಂಜಿ ಕೈಪುದ. ಸೊ ರಿಟರ್ನ್ ಪೋಂದುಲ್ಲ ಇಲ್ಲಾಗ ಗ್ಯಾಸ್ ಜಾಸ್ತಿ ನರ್ತೆ ತಿಕ್ಕಿಜಿ ನಮಕ ಈ ಸರ್ತಿ ಒಂತ ತಿಕ್ಕಿನಿ. ಸೊ ಪೂರ ನೆಕ್ ಪಾಡ್ಗ ಹೋಯ್ ಸಾರಿ ಪೂರ ಮಸ್ತ್ ನರ್ತೆ ತಿಕ್ಕದಿತ್ತಂಡು ಈ ಸರ್ತಿ ತಗೋಲಿ ಜಾಸ್ತಿ ಇಜ್ಜಿ ಒಂತೆ ನರ್ತೆ ಈತೆ ತಿಕ್ಕಿನಿ ಅಂಡ ಒಂಜಿ ಕೈಪುದ ತಿಕ್ಕಂಡು ತೂವಲಿ ಒಂಜಿ ಕೈಪುದ ಆತ ನರ್ತೆ ತಿಕ್ಕಂಡು ಕೆಲವು ಕಿನ್ನ ಕೆಲವು ಮಲ್ಲ. ಸೊ ನರ್ತದ ರೆಸಿಪಿದ ಮಿನಿ ವಿಡಿಯೋ ಬೋರ್ಡಿಂದ ಅಂಡ ರೆಸಿಪಿ ಪಂದು ಕಮೆಂಟ್ ಮಲ್ಪ್ಲೆ ನೆಕ್ಸ್ಟ್ ಪಾರ್ಟ್ ಮಲ್ತ ಪಾಡ್ಗ. ಸೊ ಬಾರಿ ಶೋಕದ ಒಂಜಿ ಕೈಪ್ ಮಲ್ಪೇರಮ್ಮ ನೆತ್ತ ನರ್ತದ. ಸೊ ಈ ಪಾರ್ಟ್ ಹಿಡಿಯುತ್ತೆ ನೆಕ್ಸ್ಟ್ ಒಂದು ಎಡ್ಡೆ ವಿಡಿಯೋ ಚಿಕ್ಕ ಏರ್ಪಾಡ ಮನ್ನಲ್ಲ ಫಾಲೋ ಮಲ್ತದೆ ಸಪೋರ್ಟ್ ಮಲ್ತ jar guys support ಮಲ್ಪ್ಲೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಂದು ಪನ್ನೊಂದು ನೆಕ್ಸ್ಟ್ ಒಂದು ಎಡ್ಡೆ ವಿಡಿಯೋ ಸಿಕ್ಕಗ. ಸೊ ಅದ ಮಟ್ಟ ಮಾತಾಡಕ್ಲ ಟಾಟಾ ಬಾಯ್ ಬಾಯ್.